ನಮ್ಮ ಪೂರ್ವಜರು ಮಹಮಲ್ಲ ವೈಭವ ನಡಪಾವೊಂದಿತ್ತೇವೆ. ಇಂತಾತು ಪೊರ್ತು ನಮ್ಮ ಪಾಲ್ಗೆ ಒದಗದ ಬತ್ತಿನಂಚಿನ ಈ ಮೂರ್ತಗಳಿಗೆ ನಮ್ಮ ಭಾಗ್ಯ ತಾವರ ಇನಿ ಈ ಒಂಜಿ ಕಾರ್ಯಾರಂಭ ನಮ್ಮ ಮಂತೊಂದಲ್ಲ. ಅಂಚಿನಲ್ಪ ಆ ಮಹಾಗಣಪತಿ ದೇವರ ಸಂಪೂರ್ಣ ಅನುಗ್ರಹ ನಮ್ಮ ಪಾಲ್ಗೆ ಒದಗಾದ ಯಶಸ್ವಿಯಾದ ಭವಿಷ್ಯಡು ಇಡೀ ಸಂಸಾರ ಸುಖ ಸಂತೋಷಡು ಮೆರೆಪುಲ್ಲಕ ಶತಶತಮಾನ ಮುಟ್ಟಲ್ಲ ಈ ಪೂರ್ವ ಪರಂಪರದ ಪದ್ಧತಿಗೆ ಇದೇ ಒಂಜಿ ಬಡಕಾವಂದಿಲಕ ನಿರ್ವಿಘ್ನವಾದ ಯಶಸ್ವಿಯಾದ ಸರ್ವೇರ್ನ ಮನ ಇಷ್ಟಾರ್ಥರು ನೆರವೇರಿನ ರೀತಿಯಲ್ಲಿ ನಮ್ಮ ಧರ್ಮ ದೈವಲು ಅನುಗ್ರಹ ಪ್ರಾಪ್ತಿ ಮನ್ಪಾವೊಂದು ಈ ಕಾರ್ಯ ಯಶಸ್ವಿ ಮನ್ಪಲ್ಲಿ ಅಂಚಿನ ಮಧ್ಯಾಹ್ನ ಸಂಕ್ರಾಂತಿ ಸೇವೆಯನ್ನು ಎಂಗ್ಲ ಕೈಟ ಪೊರ್ಲ ಮನ್ಪಾವೊಂದು ಆ ಬುದ್ಧಾರ್ಧ ಕಾರ್ಯವನ್ನು ನಡಪಾದು ಕೊಡಲಿ ಬಂದು ಸರ್ವೇರತ್ತೊಂದು ಮಂತಿನ ಭಕ್ತಿದ ಪ್ರಾರ್ಥನೆ. ಸರ್ವೇತೊಂದು ಕುಟುಂಬದ ಬಾಲೆಲು ಅಪ್ಪನ ಗರ್ಭಗುಂಡದ ಎದುರು ಬಂತೊಂದು ಮತ್ತು ಪ್ರಾರ್ಥನೆ ಮಾಗಣದ ದೇವರು ತುಂಬುದೇ ಒಂದು ಗ್ರಾಮದ ಅಪ್ಪೆಗೆ ಶರಣ ಬಂದು ಗ್ರಾಮದೇವನ ತುಂಬುದೇ ಒಂದು ಹಿರಿಯ ಕಾಲದಲ್ಲಿ ಆರಾಧನೆ ಮಂತೊಂದು ಬೈಕ್ನ ಕುಟುಂಬದ ಪುರಾಣದ ದೇವಿಯನ್ನು ತುಂಬುದೇ ಒಂದು ಸಂಪ್ರದಾಯ ಕಟ್ಟ ಪ್ರಕಾರವಾದ ಪ್ರಥಮತ ಇಂದು ಬಿಂದಾವಂಚಿತ ಮಹತ್ ಕಾರ್ಯವನ್ನು ಈ ಒಂದು ಕೊಟ್ಟದಲ್ಲಿ ಹೇಳ್ತಾರೆ. ಇದು ಒದಗಾತು ನಡೆಸಿದ ಈ ಮೂರ್ತಗಳಲ್ಲಿ ಆ ಮೂರ್ತಗಳಲ್ಲಿ ಮೂರ್ತ ಮಂತ್ರವನ್ನು ಭವಿಷ್ಯದ ಈ ಮನೆತನ ಅವೇ ಈ ಒಂಜಿ ಇವತ್ತಿನ ವಾರೂಪದ ಕೊಡಲು ಮಂತ್ರವನ್ನು ಬರ್ತಾರ ಇಡೀ ಸಂಸಾರದ ಅಷ್ಟೈಶ್ವರ್ಯ ಉಕ್ಕಾರೊಂದು ಮನಶಾಂತಿ ಉತ್ತೊಂದು ಆರೋಗ್ಯ ಭಾಗ್ಯ ಒಂದು ಆ ನೆಮ್ಮದಿಯ ಜೀವನ ಸರ್ವರ ಭಾಗ್ಯ ಬದಲಾದ ಶತಶತಮಾನ ಮುಟ್ಟಲ್ಲ ಈ ಮಹತ್ತರವಾದ ಪವಿತ್ರವಾದ ಈ ಕಾರ್ಯನು ಹೆಂಗಕಾಯಿತು ಮಂಪಾವೊಂದು ಉತ್ತರೋತ್ತರ ಅಭಿವೃದ್ಧಿಯ ಪಥದ ನೆರಪಾದ ಕೊರಲೆ ಅಂಚಿನ ಮಾತಾ ಕಾರ್ಯವನ್ನು ಹೆಂಗಕಾಯಿತು ಕೊರಲು ಮಂಪಾದ ಕೊರಲೆ ಪ್ರಾರ್ಥನೆ. ಇನಿ ಉದ್ದಾರದ ಕಾರ್ಯಕ್ರಮ ಇನಿ ಪ್ರಥಮತ ಸಂಕ್ರಮಣದ ಕಾರ್ಯಕ್ರಮ ಅಧಿಕ ಮಾಸ ಬತ್ತಿನ ಶಾಸ್ತ್ರೋಕ್ತವಾದ ಬತ್ತಿನ ದಿನ ಇನಿ ಅಂಚಾದ ಪ್ರಥಮತ ಇನಿ ಇಲ್ಲದಿಂದ ಅಂಚಿನ ಕಾರ್ಯಕ್ರಮ ಇನಿ ಹೆಕರ್ದಾತು ಪೂರ್ತಿ ಎಂಕುಲು ಇಂಗ್ಲ ಹಿರಿಯ ಕಾಲದಿಂಚ ನಡತೊಂದು ಬತ್ತಿನ ಸಂಪ್ರದಾಯ ಆ ಸಂಪ್ರದಾಯ ಪ್ರಕಾರವಾದ ಕಾಣದಾತು ಪೊರ್ತು ಆ ಸಂಪ್ರದಾಯ ಪ್ರಕಾರವಾದ ಕಂಡು ಜತ್ತದ ಕುರವು ಜತ್ತದ ಇಂಕ ಇಲ್ಲದಿಂದ ದಿಂಜ ಅಂಚಿನ ಹೈಬ್ರಿಡ್ ಸಂಕ್ರಾಂತಿ ಸೇವಾದ ಕಾರ್ಯಕ್ರಮ ಉಂಟು. ತದನಂತರ ಹಿರಿಯ ಹುದ್ದಾರ ಬಳಸ್ತದೆ ಐದಕ್ಕೆ ಸರ್ವೆ ಇಂಗ್ಲೆ ಮಾತಾಡಿದ ಹುದ್ದಾರದ ವನಸ್ತ ಒಂಜಿ ಕಾರ್ಯಕ್ರಮ. ತುಳುನಾಡದ ಸಂಸ್ಕೃತಿ ಒಂಜಾಯಿನಂಚಿನ ನಮ್ಮ ಹುದ್ದಾರದ ವನಸ ಪನ್ಪಿನ ಬಾರಿ ಪುದರ್ ಪಡೆಯಿನವು. ವರ್ಷದ ಸುರುತ ಪರ್ಬ ಬುಲೆ ತಾನು ಬುಲೆ ನೆಂಚಿನ ಬುಲೆನು ಇಲ್ಲಿ ದಿಂಜಾದು ದೈವ ದೇವರಿಗೆ ಐತ ಪೇರ್ನ ಅರ್ಪಿಸಾದು ಅದ್ರ ಬೊಕ್ಕ ತನ್ನ ಹಿರಿಯಾಕ್ಲೆ ನೆನಪು ಮಲ್ತೊಂದು ಅಕ್ಲೆಗೆ ಆಯ್ತಾ ವನಸ್ಸನ ಬಳಸಿದ್ದು ಅದ್ರ ಬೊಕ್ಕ ಇಡೀ ಪೂರ ಕುಟುಂಬಸ್ಥರು ಸೇರಿದು ಪ್ರೀತಿ ವಿಶ್ವಾಸೋಡು ಹೊರೆನರೆಯನ್ನು ಅರ್ಕದ ಪತ್ತೊಂದು ಒಟ್ಟಿಗೆ ಕೊಲ್ಲೋದು ಒಂದೇ ಮನಸ್ಸಿಗೆ ಪ್ರೀತಿದ ವನಸ್ಸು ಮನ್ನಕ್ಕೆ ಬುದ್ಧಾರ ಪಂಪಿನವು ಹಿರಿಯ ಕೊಲ್ದೀತಿನ ಅಂಚ ಪುದಾರ. ಅಂಡ ಇನಿ ಬುಲೆ ಬುಲೆ ಪುನವು ಭಾರಿ ಕಮ್ಮಿ ಆದ ಪೋತುಂಡು. ಆಂಡಲ ತುಳುನಾಡದ ಸಂಸ್ಕೃತಿ ಅಳಿಯಂದು ದಯಪಂಡ ದೈವ ದೇವ ನೆಲಯನಂಚಿನ ಈ ಮಣ್ಣು ಈ ಮಣ್ಣು ಅವೇತೋ ಹಿರಿಯಾಕುಲು ಎಡ್ಡೆ ಮಲ್ತದ್ದು ದಾನ ಧರ್ಮನ ಮಲ್ತಿನಂಚಿನ ಮಣ್ಣು ಅಂಚಾದ ಈ ಮಣ್ಣಡು ಎನಿಕಲ ಪಿರಾಕದ ಆ ಕ್ರಮಕ್ಲೇನು ಪಾಲಿಸವನಂಚಿನ ಕರ್ತವ್ಯ ನಮ್ಮ ಅದೊಂದು. ಐಟೊಂಜಿ ಅನೇಕ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಅನೇಕ ಗುತ್ತುಬಾರಿಕೆದ ಇಲ್ಲಡಿ ಇನ್ನಿಲ್ಲ ಅವು ಕಾರ್ಯಕ್ರಮ ಪೊರ್ಲು ನಡ್ತೊಂದು. ಐಟೊಂಜಿ ನಮ್ಮ ಕಿನ್ಯಾ ಮಿತ್ತಾಡದ ಒಂಜಿ ಬಾರಿಕೆಲ್ಲ ಪುದರ ಪೋಯಿನವು. ಆ ಮಿತ್ತಾಡದ ಬಾರಿಕೆದ ಇನ್ನು ಜವಾಬ್ದಾರಿ ಮಾತ ಕುಟುಂಬಸ್ಥರ ದೆತ್ತೊಂದು ಎಡ್ಡ ರೀತಿಡು ಅವನ ಒರಿಪಾಡು ನಮ್ಮ ದೃಷ್ಟಿನಿ ನಮ್ಮ ಕರಿನ ಒಂಜಿ 7-8 ವರ್ಷದಿಂಚಲ ಅನೇಕ ವರ್ಷ ಐತಲ್ಲ ನಮ್ಮ ಜೀರ್ಣೋದ್ಧಾರ ಮಲ್ತದ್ದು ಎಡ್ದು ಬೊಕ್ಕ 7-8 ವರ್ಷದಿಂಚ ಪ್ರತಿ ಒಂಜಿ ಕಾರ್ಯಕ್ರಮ ವಿಜೃಂಭಣೆ ಆದ ಆ ದೈವ ದೇವರ ಅನುಗ್ರಹದ ಹತ್ರ ಪೊರ್ಲು ನಡತೊಂದುಂಡು. ಈ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಭಾಗ್ಯ ಆತ ಇಡೀ ಮಿತ್ತದ ಕುಟುಂಬಸ್ಥರು ಮಾತೆಲ್ಲ ಬತ್ತಿದ್ದು ಆ ಕಾರ್ಯಕ್ರಮದ ಭಾಗ್ಯ ಹೊಂದಿದ್ದಾರೆ. ಆಯ್ತು ಒಟ್ಟಿಗೆನೆ ಏನಿತ ಈ ಕಾವೇರಿ ಸಂಕ್ರಾಂತಿಯ ಪೊರ್ತು ಇಡೀ ನಾಡಿಗೆ ಶುಭ ಆವಾಡು. ಆಯ್ತು ಒಟ್ಟಿಗೆ ನನದ ನವರಾತ್ರಿದ ಶುಭಾಶಯದ ಒಟ್ಟಿಗೆ ಮಾತೆಲ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರೆಲ್ಲ ಮುಖಾಂಬಿಕೆನ ಅನುಗ್ರಹದ ಹತ್ರ ಇಡೀ ನಮ್ಮ ದೇಶ ಕೊರೋನಾದ ಮಹಾಮಾರಿನ ದೂರ ಮಲ್ತದ್ದು ಸಂಪೂರ್ಣವಾದ ಇಡೀ ಭಾರತ ತಂದೆ ವಿಶ್ವನೇ ಒಂದು ಆರೋಗ್ಯವಂತ ಜಗತ್ತು ಭೂಮಿ ಆಪನಂಚಿನ ಒಂದು ಯೋಗ ಭಾಗ್ಯ ನಂಗೆ ಆ ತಾಯಿ ದುರ್ಗಾ ಮಾತೆ ಅನುಗ್ರಹಿಸಿದ ಪಂಡೊಂದು ಇಂಗಳ ಮಾತಾ ಕುಟುಂಬದ ಮಾತಾ ದೈವ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಮಧ್ಯಾಹ್ನದ ಪುದ್ದಾರದ ಮನಸ್ಸಿಗೆ ನೀವು ಮಾತೆಲ್ಲ ಬಲ್ಲೆ ಎಂದು ಪ್ರೀತಿರ್ಲೆತ್ತೊಂದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ದೇವದೇವರ ಪ್ರಾರ್ಥನೆ ಮಲ್ತೊಂದು ಸಂತೋಷ ನಿಗ್ಲಿಗೆ ವಿಶ್ Thank you. ಮಾತೆರ್ಲ ಭಕ್ತಿರ ಪ್ರಾರ್ಥನೆ ಗರ್ಭಗುಂಡರು ಎದುರುಡು ಉಂತೊಂದು ಸೇರಿ ಸಂಸಾರ ದುಂಬಾದ ಮಾಗಣದ ಮಹಾಪ್ರಭು ರುದ್ರಾಪಾದ ಕ್ಷೇತ್ರ ಸ್ವಾಮಿ ಸೋಮನಾಥೇಶ್ವರ ದೇವರನ ಪಾದಾರವಿಂದು ಗಡ್ಡಬೂರೊಂದು ಗ್ರಾಮದಪ್ಪೆ ದುರ್ಗಾ ಪರಮೇಶ್ವರನ ಪಾದ ಚರಣಾರಗು ಶರಣಾವೊಂದು ಗ್ರಾಮ ರಾಜ್ಯದ ಧರ್ಮದೈವ ಬೋಲ್ನಾಡ ಸತ್ಯಡು ದುಂಬುದಿ ಒಂದು ಕುಟುಂಬದ ಕುಲನಾಗ ದೇವರನ್ನು ದುಂಬುದಿ ಒಂದು ಕುಟುಂಬಾಧಿಕಾರ ಧರ್ಮದೈವಲಿಗೆ ಶರಣಾವೊಂದು ಮಂದಿರ ಸೇರಿನ ಎಂಗ್ನ ಪೂರ್ವ ಹಿರಿಯಾಕಲು ದುಂಬುದಿ ಒಂದು ಅಪ್ಪೆ ಮಂತ್ರದೇವತೆಯ ಭಕ್ತಿದ ಪ್ರಾರ್ಥನೆ ಅಪ್ಪರೆ ಧರ್ಮೆತ್ತಿ ಮಣ್ಣು ಪುಣ್ಯೆತ್ತಿ ಜಾಗೆ ನಾಗನಡೆ ಸರ್ಪ ಜಿಡೆಗೆ ಸರಿ ಸಮಾನವಾಯಿನ ಈ ಕಿನ್ಯ ಮಿತ್ತರದ ಪುಣ್ಯದ ಮಣ್ಣಿಡಪ್ಪೆ ಸಂಕ್ರಾಂತಿ ಪರ್ವಕಾಲದ ಪುರ್ತುಳು ಶರನ್ನವರಾತ್ರಿದ ಆರಂಭದ ದಿನ ತಾಳ್ಗೆಳು ಹಿರಿಯ ಕಾಲೊಟ್ಟು ನಡ್ತೊಂದು ಬತ್ತಿನ ಕಟ್ಟು ಪ್ರಕಾರವಾದ ಅಪ್ಪೆ ಶುಭವೇದ ಹೊರ್ತುಡು ಇಲ್ಲದಿಂಜಾವನ ಕಾರ್ಯಕ್ರಮವನ್ನು ಎಂಗಳ ಯಶಸ್ವಿಯಾದ ಮನ್ಪಾದ ಕೊರಿಯರಪ್ಪರೆ ಆ ಹೊಸ ಪೇರನ್ನು ಇರೆಗೆ ಅರ್ಪಿಸಾವೊಂದು ಈ ಒಂದು ಪೊರ್ತು ಕೊರಿಯರ ಬಿಂಬ ಪುಷ್ಪಾಲಂಕಾರ ಮೂಲಕ ಅಲಂಕಾರ ಮನ್ಪ ಒಂದು ಫಲ ಕಾಣಿಕೆಗೆ ಅರ್ಪಿಸಾವೊಂದು ರೂಪರಾರ್ಥ ಸೇವೆ ಇರೆಗೆ ಸಂದಹಿತ ಮಂತು ಸಂಸಾರದ ಬಾರಿಯಲ್ಲಿ ಮಂತ್ರ ಪ್ರಾರ್ಥನೆ ಅಪ್ಪರೆ ಅಂಧಕಾರಡು ಅಜ್ಞಾನಡು ತೆರಿದೋ ತೆರಿಯಂದೆನು ಇನ್ನು ಎಂಗೆ ತಪ್ಪುಲಾದಿತ್ತಂದರೆ ಇಂಗ ಸರ್ವ ತಪ್ಪುಲಿಗೆ ಸರ್ವ ಪಾಪರಿಗೆ ದುಂಬಾದ ಕ್ಷಮೆ ಕೊಡ್ದು ಭವಿಷ್ಯಡು ಈ ಸಂಸಾರದ ಬಾಲಿನೇನು ರಕ್ಷಣದ ಕೋಟೆ ಕಟ್ಟಿದ ಅಕಲ ಮನ ಇಷ್ಟಾರ್ಥ ಪ್ರಕಾರವಾದ ಅಕಲ ಭಕ್ತಿ ನಿಷ್ಠೆಗೆ ಅಪ್ಪೆ ಈರು ಒಲಿಯೊಂದು ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಈ ಮನಸ್ಸದ ಗೌರವ ಈರು ಕಾಪಾಡೊಂದು ಭವಿಷ್ಯಡು ಈ ಸಂಸಾರದ ಬಾಲಿನ ಸದಾ ರಕ್ಷಣದ ಕೋಟೆ ಕಟ್ಟಿದ ಕಾಪುಲೆ ಎಂಗಳ ಪ್ರಾರ್ಥನೆ ಒಲಿದವಲ್ಲ ಅಪ್ಪೆ ಭಕ್ತಿರ ಪ್ರಾರ್ಥನೆ ತುಂಬ ಜೀವನ ಈ ಪ್ರಕಾರ ನಾಪಿಂದ ಸೇವೆಯನ್ನು ಇಲ್ಲ ಕೊಲ್ಲು ಮನ್ಪಾದ ಕೊರತು ಇಂಥ ಸೇವೆಯನ್ನು ಕೊಲ್ಲು ಮನ್ಪಾಗತ್ತೆ. ಪಾತೆರೊಚ್ಚಿ ಮಾತೆರ್ಲ ಮಾತೆರ್ಲ ಏಕಾಗ್ರತೆಡ್ ಭಕ್ತಿಡ್ ಪರಮಾತ್ಮ ಪಂಜುರ್ಲಿಡ ಪ್ರಾರ್ಥನೆ ಮಂತೊನ್ಕ. ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿಯೇ, ಸಂಕ್ರಾಂತಿದ ಈ ಮಹಾಪರ್ವಕಾಲದ ಪೊರ್ತುಡು ಇರ ಸಂಸಾರದ ಬಾಲಿಲು ಎನ್ನ ಗರ್ಭಗುಂಡದ ಎದುರುಡು ಉಂತೊಂದು ಭಕ್ತಿಡ್ ಮಂತ್ನ ಪ್ರಾರ್ಥನೆ ಪ್ರಭುವೇ, ಶತಶತಮಾನೋಟಿಂಚ ನಡಪಾವೊಂದು ಬತ್ತಿನ ಈ ಸಂಕ್ರಾಂತಿ ಸೇವೆ ಇನಿತಾತ್ತು ಪೊರ್ತಿ ಕಾಲಗಟ್ಟುಡು ಇನಿ ಇಂಕ್ಲೆ ಒದಗಾದ ಪುರ್ನಂಚದ ಈ ಮೂರ್ತ ಗಲಿಗೆಡು ಈರ್ಕೊನ್ನ ಜ್ಞಾನ ಪ್ರಕಾರವಾದ ಅರ್ಪಣೆ ಮಂತಿಂಚಿಂತ ಫಲಕಾಣಿಕೆನ ಈರ್ ಸ್ವೀಕಾರ ಮಂತೊಂದು ಭವಿಷ್ಯಡು ಸರ್ವರಿಗೆಲ್ಲ ಸುಖ ಜೀವನದ ಬದುಕಿನ ಅನುಗ್ರಹ ಮಂತು ಕೊರ್ದು ಅವೇ ಪ್ರಕಾರವಾದ ಎಡ್ಡ ಸಂಸ್ಕಾರ ಈ ಸಂಸಾರ ಬೊಲೆ ಒಂದು ಕೋಪಿಲಕ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಎಂಗ್ಲ ಕೈಟ್ಟು ಅವೇ ಪ್ರಕಾರವಾದ ಈ ಸ್ಥಳ ಸಾನ್ನಿಧ್ಯಡು ಕಟ್ಟಿಗಂತರ ಹೆಜ್ಜಂದ ನಿರಂತರವಾದ ಎಂಗ್ಲವು ಸಾನು ಕಾಲ ಮುಟ್ಟ ಸೇವಿನ ಸಂದಯಿತ ಮನ್ಪಾವಂದು ಆ ಭಾಗ್ಯಡು ಕುಲ್ಲಾದಿಗಳನ್ನ ಮೆರಪಾದ ಸುಖ ಜೀವನದ ಬದುಕಿನ ಸರ್ವರಿಗೆಲ್ಲ ಅನುಗ್ರಹ ಮಂತು ಕೊರ್ಲೆ ಬಂದು ಭಕ್ತಿದ ಪ್ರಾರ್ಥನೆ ಪರಮಾತ್ಮ ಪಂಜುರ್ಲಿಯೇ. Thank you. ಏಕಾಂತಡು ಏಕಾಗ್ರತೆಡು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಆ ಅಪ್ಪನ ಪಾದಗ ಮುಟ್ಟೋಡು ಆ ಪ್ರಕಾರವಾದ ಅನ್ನ ಆಶೀರ್ವಾದ ನಂಗೆ ಮಾತ್ರೆಗಳ ತಿಕ್ಕುಲಕ ನಮ್ಮ ಮಾ ನಿಷ್ಠೆಡು ಅರೆ ಅರ್ಪಿಸಾವನ ಸೇವೆ. ಗುರು ಸಾನ್ನಿಧ್ಯಡು ನಿಲಯನ ಕುಂದಯದಾರು ಅಪ್ಪೆ ಕಲ್ಲುಟ್ಟಿಯೇ ಪರಮಾತ್ಮ ಪಂಜುರ್ಲಿಯೇ ಒಂಜಿ ರಾಜ್ಯ ನಂಕ ನೂಲುಪಾಲು ಬ್ರಹ್ಮತ್ವ ಸ್ಥಾನಮಾನ ಮಡಸ್ಥಾನ ಪತ್ತಕೆರೆ ಮಾಗಣೆ ಕೂಡಿ ರಾಜ್ಯ ನಂಬುದಿ ಸಂಸಾರ ಪೊದ್ವೆ ಎಷ್ಟೇ ಬಂಧು ಬಾಂಧವ್ಯದ ತನು ಮಧ್ಯಡು ಈ ಮಿತ್ತಡದ ಮಣ್ಣದ ಕುಲ ಕುಟುಂಬದ ಅಪ್ಪೆ ಬಾರಿಲು ತಗೆ ತಂಗಡಿ ಸಿದ್ದಪ್ಪೆ ನೇಲಪ್ಪೆ ಸಮ್ಮಲರುವತ್ತೆ ಮಿಗ್ಗೆ ಫಲೆ ಎಲ್ಯ ಮಲ್ಲ ರಾಸಿದ ಕುಟುಂಬ ಏಕರಾಶಿಯ ಒಂದು ಈ ಪಂಚಾವರ್ಣದ ನಾಗ ನಡೆತ ಪುಂಚ ಭೂಮಿಡು ಆರಾಧನೆ ಕರಿತೊಂದು ಬೈದ್ನ ಸರ್ವಶಕ್ತಿಯನ್ನು ದುಂಬುದಿ ಒಂದು ನನ್ನ ರಾಜ್ಯಗೆ ಎದೆ ಕೊರಿನಂಚಿಂತ ಈ ಭರತ ಖಂಡದ ಪರಶುರಾಮ ಶಕ್ತಿದ ತುಲುವ ನಾಡದ ದ್ವಾದಶ ಕ್ಷೇತ್ರಡೆ ವಂಜಾದ ರುದ್ರಪಾದ ಕ್ಷೇತ್ರ ಸ್ವಾಮಿ ಸೋಮನಾಥೇಶ್ವರ ದೇವರನ ಪಾದ ಶರಣ ಒಂದು ಗ್ರಾಮದಪ್ಪೆ ದುರ್ಗಾ ಪರಮೇಶ್ವರನ ಮಂಗಳಾರತಿದ ಮಹಾಪೂಜೆಗೆ ಶರಣು ಬಂಡೊಂದು ಗ್ರಾಮ ರಾಜ್ಯದ ಧರ್ಮ ದೈವ ಬೋಲ್ನಾಡು ಸತ್ಯದ ಧರ್ಮನು ಮತ್ತೊಂದು ಜುಮಾದಿ ಬಂಟನ ಚಿತ್ತನು ಸರಿಪ ಒಂದು ನನ್ನ ವದ್ಯದ ರಮನಿಟ್ಟು ವಶವಾಯಿನಂಚಿಂತ ನಾಗಬೆಮ್ಮೇರ್ನ ಪಂಥದ ಲತ ನಾಗಬೆಮ್ಮೇರ್ನ ಅಪ್ಪ ನೆನಪಡೆ ಒಂದು ಈ ಮನ್ನಡೆ ಪರಮಕಾರಣ ಮೇರೆ ಒಂದು ಬೈಡ್ನ ಸಾಲ ಪಟ್ಟದ ಸ್ವಾಮಿ ಕೊರಗಜ್ಜನ ತುಂಬುದಿ ಒಂದು ಗೆಜ್ಜೆಗಿರಿ ನಂದನ ಮಿತ್ತಲು ಅಪ್ಪ ದೇಯಿ ಬೈದ್ಯದಿನ ಪಾದವು ಶರಣ ಒಂದು ಬೈದ್ಯನ ತುಂಬುದಿ ಒಂದು ಮಣ್ಣಿಗೆ ಸೇರಿ ನಮ್ಮ ಪೂರ್ವ ಇದಕ್ಕೆ ತುಂಬುದಿ ಒಂದು ಹಕ್ಕದ ಜಾಗದ ಲೆಪ್ಪುದ ಇಲ್ಲಿ ತನು ಮತ್ತೆಡು ಅಪ್ಪೆಗಲ್ಲು ಹುಟ್ಟಿದ ಪರಮಾತ್ಮ ಪಂಚ ನಿಧಾನ ಪ್ರಾರ್ಥನೆ ಅಂತ ಬಂದಾಗ ಅಪ್ಪೆರೆ ಕಟ್ಟಡ ಪಂಚಿಂತ ಸಂಕ್ರಾಂತಿ ಸೇವದ ಈ ಮಹಾಪರ್ವ ಕಾಲದ ಪೊರ್ತುಡು ಎಕರ್ದಾರ್ಥ ಪೊರ್ತು ನಾ ಶರನ್ನವರಾತ್ರಿದ ಆರಂಭದ ಈ ದಿನಮಾನದ ಪೊರ್ತುಡು ಇಲ್ಲದಿಂಜಾಣುಂಚಿನ ಮಹಾಕಾರು ಈ ಸಂಸಾರದ ಬಾಳದ ಮಣ್ಪಾದ ಕೊರಿಯರಪ್ಪೆರೆ ಈ ಮಧ್ಯಾಹ್ನದ ಉರಿವೃಷ್ಟದ ವೇಲಾಗಲಿಗಿಡು ಸಂಕ್ರಾಂತಿದ ಪರ್ವಕಾಲನು ಸಂಸಾರದ ಬಾಲೆಲು ಬಿಂಬಗು ಪುಷ್ಪಾಲಂಕಾರ ಮುಖೇನವಾದ ಧೂಪದಾರ್ಥ ಸೇವೆ ಅರ್ಪಿಸಾದ ದೀಂಚಿದ ಫಲಾಕಾಣಿಕೆ ಇರಬಾದ ಅರ್ಪಿಸ ಒಂದು ಬತ್ತಪ್ಪೆರೆ ಅಜ್ಞಾನಡು ಅಂಧಕಾರಡು ತೆರಿದು ತೆರಿಯಂದಿನ ಈ ಜನ್ಮನ ಕರಿ ಜನ್ಮನ ಜನ್ಮ ಜನ್ಮದ ಪಾಪ ಕರ್ಮಗಳಿಗೆ ದುಂಬಾದ ಸಂಪೂರ್ಣ ಕ್ಷಮೆನು ಕೊಡ್ದು ಹಿಡಿತ ಸೇವೆನು ಸಂತೋಷಡು ಈ ಸ್ವೀಕಾರ ಮಂತೊಂದು ಭವಿಷ್ಯಡು ಅನಾದಿ ಕಾಲೊಡ್ಡಿಂಚದ ಈ ಮನೆತನದ ಗೌರವ ನಿಗಲು ಬರಿಪಾದ ಕೊಡ್ತಾರಪ್ಪೆರ ಈ ವಣ್ಣಗೊಂಜ ಅಪಕೀರ್ತಿ ಬರಂತಿಲಕ್ಕ ಈ ಸ್ಥಳ ಸಾನ್ನಿಧ್ಯಗೊಂಜಿ ಕಪ್ಪು ಚುಕ್ಕೆ ಬರಂದಿಲಕ ಈ ಮನೆತನದ ಗೌರವ ಒಂಜಿ ಅಪಕೀರ್ತಿ ಹಾವಡ ಅಪವಾದಲು ಬರಂದಿಲಕ ನಡಪಾವನಂಚಿದ ಸರ್ವಶಕ್ತಿಲು ನಿಗುಲು ಆದಳು ರಪ್ಪೆರೆ ಶತ ಶತಮಾನುದಿಂಚ ಒತ್ತೊಂದು ಬೈದ್ರಂಚಿಂತ ಈ ಮನೆತನದ ಗೌರವವನ್ನು ನಿಗುಲೇ ಕಾಪಾಡೊಂದು ಅವೇ ಪ್ರಕಾರವಾದ ಈ ಮನೆತನದ ಬಾಲಿ ನಡಪಾವನಂಚಿದ ಪ್ರತಿಯೊಂದು ಕರ್ತವ್ಯದ ಫಲ ನಿಗುಲೇ ಸಾರಥ್ಯಾದ ಒತ್ತೊಂದು ವ್ಯವಸ್ಥೆಯನ್ನು ವ್ಯವಸ್ಥೆ ನಡಪಾವೊಂದು ಇಂಗ್ಲವು ಸಾನು ಕಾಲ ಮುಟ್ಟ ಮಾತಾ ವ್ಯವಸ್ಥೆಯನ್ನು ಪೂರ್ಣ ಮನ್ಪಾದ ಎಂಗ್ಲ ಸರ್ವರಿಗ್ಲ ಸುಖ ಜೀವನದ ಬದುಕಿನಪ್ಪ ನಿಗ್ಲು ಒದಗಾದ ಕೊಡ್ತು ಇನ್ನ ಪೂತೋಟದ ಸಂಸಾರನು ಭೂತಬೇನಿ ಪಾರ್ದೆ ಕಾಪುಲೆ ಪಂಪಿನ ಭಕ್ತಿದ ಪ್ರಾರ್ಥನೆ ಹಿರಿಯ ಕಾಲ ಹೊಡ್ದಿಂಚ ಪುತ್ವಾರದ ಪುರ್ತುಡು ಪುತ್ತಾದ ಸೇವನೆ ಹಿರಿಯರಿಗೆ ಅರ್ಪಿಸಾವತ್ತ ಪುತ್ತಾರದ ಹೊಸ ಉನ್ಪುಡು ಈ ಒಂಜಿ ಪುರ್ತುಡು ಆ ವ್ಯವಸ್ಥೆ ಮನ್ಪುಡು ಪಂಪಿನ ಗೋಚಾರ ನಿಗುಲು ಕೊರಿಯರ ಪ್ರಾಮಕೇನವಾದ ನಡಪಂತ ಸೇವೆಯನ್ನು ಪೊರ್ಲು ಮನ್ಪಾದ ಸದಾ ಇದ್ರ ರಕ್ಷಣೆ ಮನ್ಪುಲೆ ಪಂಪಿನ ಇದ್ರ ಭಕ್ತಿದ ಪ್ರಾರ್ಥನೆ ಅಪ್ಪೆರೆ ದಾಯಂತ ಬಣ್ಣಗಿಂತ ಸೇವೆ ದಾದಾಂಡ ಹೆಚ್ಚು ಕರ್ಮಕ್ಕೆ ನಾಯಿನ ದತ್ತಿಗಳಿದೆ ಪರಿಪೂರ್ಣವಾದ ಪರಿಶುದ್ಧ ಮಂತೊಂದು ಸಂಸಾರದ ಬಾಲನ ಭಕ್ತಿ ಸೇವೆಂದು ತೆರೆಯೊಂದು ಈ ಒಂಜಿ ಪ್ರಾರ್ಥನೆ ಪೆರಿಯ ಸಂಸಾರದ ಹಿರಿಯ ಬಾಲದ ಪ್ರಾರ್ಥನೆ ಎಂದು ತೆರೆಯೊಂದು ನಳಾಪಿನ ಸೇವೆಯನ್ನು ಮಂತು ಬಂದ ಭಕ್ತಿದ ಪ್ರಾರ್ಥನೆ. ಸಾರ್ಲದ ಕೊರಗಜ್ಜಡ ಮಂತ್ನ ಪ್ರಾರ್ಥನೆ ದುಂಬಾದು ಸೇರಿ ಸಂಸಾರ ಮಾಗಣದ ಪ್ರಭು ಸೋಮನಾಥ ದೇವರಿನ ಪಾದಾರವಿಂದುಗು ಅಡ್ಡಬೂರೊಂದು ಗ್ರಾಮದಪ್ಪೆ ಒಳತಿ ಉಳ್ಳಾಲ್ದಿನ ಪಾದಚರಣಗು ಶರಣಾವೊಂದು ಗ್ರಾಮ ರಾಜ್ಯದ ಧರ್ಮದೈವ ಬೋಲ್ನಾಡ ಸತ್ಯನು ದುಂಬುದೀ ಒಂದು ಕುಟುಂಬದ ಕುಲನಾಗ ದೇವರನ್ನು ದುಂಬುದೀ ಒಂದು ವೈಪುಲ್ಲ ಸೀಮೆ ದಿಂಜುಲ್ಲ ಗ್ರಾಮ ನಾಲ್ಗಂಗಿದ ತನು ಮದ್ದೆಡು ಜಲ ತೂದು ನಿಲಯಾಯಿ ಮಣ್ಣು ಪರಶುರಾಮ ಸೃಷ್ಟಿ ಭೂತಾಲ ಪಾಂಡಿನ ಕಟ್ಟು ಸನಾತನ ಧರ್ಮ ಪಂಚಾವರ್ಣದ ನಾಗನೆಲೆತ ಪವಿತ್ರವಾಯಿನ ಭೂಮಿಡು ಎಡತ್ತಿಡು ಎಡಪುಂಚ ಬಲತ್ತಿಡು ಬಲಪುಂಚ ನಡುಟ್ಟೆ ನಾಗರ ಪುಂಚ ನಾಗಪುಂಚಲ ಕಂತು ಏಳು ಜೀಳಿತ ಮಹಾಶೇಷನ ಮಾಣಿಕ್ಯದ ಲಕ್ಕ ಪದ್ನಾಜಿ ಕೈತ ಕೊಪ್ಪರೇಡು ಒಂಜಿಗಿಟ್ಟಿ ಬಂಗಾರಂದು ಪಂಪ ಒಂದು ಬತ್ತನ ಸಾರ್ಲ ಭಟ್ಟದ ಸ್ವಾಮಿ ಕೊರಗಜ್ಜನ ಪ್ರಾರ್ಥನೆ ಅನಾದಿ ಕಾಲೊಡ್ಡಿಂಚ ಇಮಿತ್ತರದ ಪುಣ್ಯದ ಮಂಟ್ ಮನ್ನಿಡು ನಿನ್ನ ನಿರ್ಧಾರ ಪ್ರಕಾರವಾದಿ ಕುರ್ನ ಗೋಚಾರ ಕುಸಾರದ ಮಾತಾ ವ್ಯವಸ್ಥೆ ನಿರ್ಮಾಣ ಮನ್ಪ ಒಂದು ಬತ್ತ ಹೆಗರ್ದಾತು ಬೊಟ್ಟು ಶರಣ್ಣವರಾತಿದ ಮೂರ್ತಗಳಿಗೆಲ್ಲ ಸಂಕ್ರಮಣದ ಪವಿತ್ರ ದಿನಮಾನದ ಬೊರ್ತುಡು ಆ ಇಲ್ಲದಿಂದ ಅವನ ಮಹಾಕಾರನು ನಿನ್ನ ಸಂಸಾರದ ಕಾಲ ಬಾಳಗೈಟ ಮನ್ಪಾದ ಗುರಿಯ ಕೊರಗಜ್ಜ ಮಧ್ಯಾಹ್ನದ ಪೊರ್ತು ಧರ್ಮ ದೈವನ ಸೇವೆಲ್ಲ ಮನ್ಪಾದ ಕಳಸಂದಾಯದ ಪೊರ್ತು ನಿನ್ನ ಸೇವಿನ ಅರ್ಪಣೆ ಮನ್ಪಂಚದ ಪೊರ್ತುಗಲಿಗಿಡ ಮನ್ಪಿ ಪ್ರಾರ್ಥನಜ್ಜ ದುಂಬಾದ ಸೇರ್ ಸಂಸಾರದ ಕುಳಿತು ಎಂಕ್ಲು ತೆರಿದೋ ತೆರಿಯಂದನು ತಪ್ಪುಲಾದಿತ್ತಂದ ಎಂಗ್ಲು ಸರ್ವ ತಪ್ಪುಗಳ ಮಾಪು ಕೊಡ್ದು ಭವಿಷ್ಯದ ಜೀವನ ಎಂಕ್ಲು ಸರ್ವೇರನ ಸುಖ ಬದುಕಿನ ಅನುಗ್ರಹ ಮಂತು ಕೊಲ್ಲ ಬುದ್ಧಿಗೆ ಬುದ್ಧಿ ಬಿಟ್ಟಾದ ಕೊಲ್ಲ ತಿಳುವಳಿಕೆಗೆ ತಿಳುವಳಿಕೆ ಕೊಲ್ಲ ಅವೇ ಪ್ರಕಾರವಾದ ಶತ ಶತಮಾನುಡ್ಡಿಂಚಲ ಈ ಮಿತ್ತರದ ಪುಣ್ಯದ ಮಣ್ಣು ಗೊಂಜ ಅಪಕೀರ್ತಿ ಬರಂದಿಲಕ ಅಪವಾದ ಬರಂದಿಲಕ ಕಪ್ಪು ಜಕ್ಕೆ ಬರಂದಿಲಕ ಈ ವ್ಯವಸ್ಥೆಯ ನಿರ್ಮಾಣ ಮಂತದ್ದು ಈ ಸತ್ಯತ್ತಿನ ಮಣ್ಣು ಸತ್ಯ ಪ್ರಕಾರವಾದ ನಡಪ ಒಂದು ಅವೇ ಪ್ರಕಾರವಾದ ನಿನ್ನ ಆಡಳಿತ ಮತ್ತೊಂದು ಸರ್ವ ಬಾಲಿಲೆಗಳ ಆ ಒಂದು ಯೋಗ ಭಾಗ್ಯವನ್ನು ಕೊಡ್ದು ರಾಜ ರಾಜಾದಿರಾಜನ ಪಟ್ಟಡು ಬೇರೆ ಪವನಕ್ಕಿಂತ ಭಾಗ್ಯನ ಬದಗಾದು ಕೊಡ್ದು ಇಂಥ ಸೇವೆಯನ್ನು ಈ ಪೊರ್ಲು ಮನ್ಪುಲ್ಲ ಅಂಚಿನ ನನಪಂಚ ಮಧ್ಯಾಹ್ನದ ಹಿರಿಯ ಕ್ಲೇ ಬಲಸುನಂಚಿಂತ ಆ ಪುದ್ದಾರದ ಮನಸ್ಸ ಸೇವೆಯನ್ನು ಪೊರ್ಲು ಮನ್ಪಾದು ಸರ್ವೆಲ್ಲ ಸುಖ ಸಂತೋಷ ಬದುಕುನಂಚಿನ ಭಾಗ್ಯ ಬದಗಾದು ಕೊಡ್ದು ಸದಾ ರಕ್ಷಣೆ ಮನ್ಪುಲ್ಲ ಬಂದು ಇಂಥ ಸೇವೆಯನ್ನು ಸ್ವೀಕಾರ ಮಂತಲ್ಲ. ಒಂದು ಪಟ್ಟು ಸಂದರ್ಭಗಳು ಸಂಧ್ಯಾಕಾಲಡು ಹಿರಿಯಕ್ಲೆ ಪುತ್ತಾರ ಬಳಸುವ ವ್ಯವಸ್ಥೆ ಇತ್ತು. ನಾಡ ಪೂರೆನ್ನ ನಮ್ಮ ಗೋಚಾರ ವಾರೀತಿ ನಡಪೋಡು ಬಂತು ಗೋಚಾರ ಬರ್ನೇದು ಬಕ್ಕ ಇನಿ ತಾತು ಕೊಡ್ತು ಕಾಣದ ಕೊಡ್ತು ಇಲ್ಲದಿಂದ ಒಂದು ದೇವರಿಗೆ ಸಂಕ್ರಮಣ ಸೇವೆ ಸಂದಾಯಿತ ಮಲ್ಪ ಒಂದು ಪುತ್ತಾರದ ಮತ್ತು ಪ್ರಥಮ ಸೇವೆ ನಮ್ಮ ಪೂರ್ವ ಹಿರಿಯಾಕ್ಲಿಗೆ ಅಡ್ಡಿ ರಸ ಬಲಸಂದ ಅಂಚಾದ ಪುನಃ ನಮ್ಮ ಮಾತ ಹಿರಿಯಾಕಲು ಬಲಸಿಂತಿದ್ದ ಪುತ್ತಾರದಲ್ಲಿ ಸಂತೋಷಡು ಸಂತೋಷಡು ಕೈಗೊಂಡುದು ಭವಿಷ್ಯಡು ಮಾತ್ರ ಇಡೀ ಸಂಸಾರ ಎಡ್ಡೆಪ್ಪುನೆ ಬಯಕ್ಕೊಂದು ಉತ್ತರೋತ್ತರ ಯಶಸ್ವಿ ಆಗ್ಲಾಕ ಇಡೀ ಸಂಸಾರ ರಕ್ಷಣೆ ಮಾಡ್ಕೊಳ್ಳಿ ಈ ಪುತ್ತಾರ್ದನೆ ಸಂತೋಷ ಸ್ವೀಕಾರ ಬಲಸಿಂಟಾವಡು ಬಲಸಿಂಟಾವಡು ದಾದ ಹೆಚ್ಚು ಕಮ್ಮಿ ಮನ್ಪಾದು ಸಂತೋಷಡು ಸಂತೋಷ ಸ್ವೀಕಾರ ಮಂತೊಂದು ಭಕ್ತಿದ ಪ್ರಾರ್ಥನೆ ಹಾಗೂ ಹಿರಿಯಾಗ್ಬೋದು.